ಬಿದ್ದಾಗಿ ದೂರ ಬಿದ್ದಾಗಿ ದಾನೆ ಹೋದ್ಮೇಲೆ ಬೇಗ ಇನಿ ತುಳಸಿ ಪರ್ಬಾರ್ದು ವಿಡಿಯೋ ಮಲ್ಪರಾಯ್ತು ಬ್ಲಾಗ್ ತಿರುಂಬುನಾತು ಪುರ್ಸೊತ್ತಿತ್ತೀಗ ಅದು ಬೇಲೆತ್ತಂಡು ಅವೇ ಕಜಿಪುದ ಬೊಕ್ಕ ಇಲ್ಲದ ಕ್ಲೀನಿಂಗ್ ಅವಡು ಬಾಲೆ ನೀಪುನ ಎಂಕ್ಲ ನೀಪುನ ಪುರಾಣದ ಮಧ್ಯಾಹ್ನ ಸುಸ್ತಾದ್ ಪೋತುನ ಎಂಚ ಬ್ಲಾಗ್ ಮಲ್ತಿದ್ದ ಸೊ ಇತ್ತ ಬಯ್ಯ ಏಳು ಕಾಲ ಅಂಡ್ ಯಾನ್ ದಾದ ಮಲ್ಪೆ ಪಂಡ ನೀ ತುಳಸಿ ಪರ್ಬಾತ ನಮಕ್ ಗೌಜಿ ನಮಕ್ ಒಂತೆ ಗೌಜವು ತುಳಸಿ ಪರ್ಬ ಅಂಚಾದ್ ಯಾನ್ ಇತ್ತಿನ ಒಂಜಿ ದೇರೆ ಕೂಡಿದಿತ್ತೇರು ಸೊ ಅವಿನ್ ಮರಕ್ ಬಾರ್ದಿದಿತ್ತೇರು ಮೇರು ಎನ್ ಹಸ್ಬೆಂಡ್ ಅಂಚ ಅವೇನು ಯೂಸ್ ಮಲ್ಪುಂಡು ದಾಯೆ ಪಂಡ ಪೊಕ್ಕಡೆ ಕಾಸ್ ಕೊರ್ದು ಕನ್ನತ್ತುಂಡು ಕಾಲು ನಮ್ಮ ಡೆಕೋರೇಷನ್ ಮಲ್ಪರೆ ಪಾಡು ವೇಸ್ಟ್ ಆಪುಂಡು ಐಕ್ ಅಂದಾದ ಮಲ್ಪೆ ಪಂಡ ಅವೇನೆ ರಿಯೂಸ್ ಪಂಡ ದೇವಿರಿಗೆ ಯೂಸ್ ಮಾಡ್ತೀನಿ ಅಂಚದಾಲ ಆಪುಜಿ ನಮ್ಮ ಕಾರ್ಯಕ್ಕೆ ದೀದಿತ್ತಿನತ್ತ ಅಂಚದ ಅವೇನ್ ಯೂಸ್ ಮಲ್ತದ್ದು ದೀಪದ ಸುತ್ತ ಡೆಕೋರೇಷನ್ ಮಲ್ಪುಗ ಪಂದ್ ಸೊ ಪಟಾಕಿಲ ಕನತೆರಿಗೆ ಅಂಚದಿತ್ತೆ ಹಸ್ಬೆಂಡ್ ಪೋಯರಿ ಪಟಾಕಿ ಕನಯಾರೆ ಅಂಚ ಇತ್ತೆ ನಾವೇನು ರೆಡಿ ಮಲ್ತೊಂದುಲ್ಲೆ ಸೊ ಏನಿತ್ತೆ ಫಸ್ಟ್ ಮೀಯೋಡು ಬಾಳೆಲ್ಲ ಕುದ್ದೆ ಏನತಿ ಗುಬ್ಬೊಂದುಲ್ಲೆ ಬುಲ್ಪುನ ದಾದಂಡಲ ಹೇಗೆ ಬಡ ಕೊರ್ದು ಜೆಪುಡಾವಡು ಅಂತ ಪೋರ್ತು ಬೊಕ್ಕ ಮೀಯಾರ ಅನಗ ನೆನ್ಪೆಲ್ಲ ಅದ ಅಂಚೆತೆ ದೀಪದಿಯರ ಉಂಡು ದೀಪದಿಯರ ಪಂಡ ಅವೇ ಪೂಪುರ ರೆಡಿ ಮಲ್ತು ದೀವೋಡು ಬೊಕ್ಕ ದೀಪ ಪುರ ದೀದ ಇದು ಕೈಕ್ ಡೆಕೋರೇಷನ್ ಮಲ್ತೋಡು ಸೊ ಹಸ್ಬೆಂಡ್ ಪಟಾಕಿ ಜನರು ಪೋತೀರಿ ಎಲ್ಲಿ ಮಾಡ್ತಾರೆ ನಮಕ್ ಸೆಲೆಬ್ರೇಷನ್ ಮಲ್ಪುಗ ಪಂದ್ ಬೊಕ್ಕ ಅದ್ನ ದೇವನೆಲ್ಲ ಪೋಯರ ಆಪುಜಿ ದಾಯ ಪಂಡ ಉಳ್ಪೊಂಡ ಮಸ್ತ್ ಕೊರ್ತಾಪುಡು ಪೂಜೆ ಬೊಕ್ಕ ಅಲ್ಪ ಸೆಲೆಬ್ರೇಷನ್ ಅಲ್ಪ ಪುರ ಪರ್ಬದ ದಾದ ಪುರ ಪೂಜೆದ ಪುರ ಒಪ್ಪುಂಡು ಅವು ಮಸ್ತ್ ಕೊರ್ತಾಪುಡು 1 ಗಂಟೆ ಪುರ ಆಪುಂಡಿಗೆ ಅಂಚ ಅದು ಬಾಳೆಲ್ಲ ತಂಪು ಅವು ಪಂಡ ರೋಡ್ ಸೈಡ್ ಒಂಥರ ನಮ್ಮ ಗುಡ್ಡ ಸೈಡ್ ಪೋಡು ಅಂಚ ರೋಡ್ ಸೈಡ್ ಅಂಡ ಪೋಲಿ ಬಾಳೆನ್ ಪತ್ತೊಂದು ಗುಡ್ಡ ಸೈಡ್ ಅತ್ತ ಬೊರ್ಚಿ ಪಂದ್ ಕತ್ತಲೆಗ್ ಅಂಚ ಬೊರ್ಚಿ ಪಂದ್ ಪೋತಿದ್ದ ಸೊ ಅಂಚ ನಾನು ಆ ವಿಡಿಯೋದೊಟ್ಟಿಗೆ ಕೊಲೆ ಪಂಡ ಜಾಯಿಂಟ್ ಮಲ್ತ್ ಪಾಡ್ದೆನ್ ಗೊತ್ತಿದ್ದೆ ಸೊ ಪಂಡ ಏನಿತ್ತಲ್ಲ ಆತದ ಇಂಕ ವಿಡಿಯೋ ಮಲ್ಪರ ಆಯ್ತು ಅಂಚ ಅದ ಸೊ ನನ್ನ ಬೊಕ್ಕ ಯಾನ ದೀಪದಿಯದ ದಿಯರ ಅನಗ ಬೊಕ್ಕ ಪಟಾಕಿ ಪೂರ ಬುಡ್ರ ಅನಗ ಸೊ ಯಾನ ರಪ ಮೀದ್ ಇತ್ತು ದೀಪ ದಿಯರ್ ರೆಡಿ ಮಲ್ತಂದುಲ್ಲೆ ಎಣ್ಣೆ ಪೂರ ಫಸ್ಟ್ಗೆ ಪಾರ್ದು ದೀಪನು ಪಿದಾಯ್ ದಿಯರ್ ಪೋಪಿಚ್ಚಿ ಬಾಲೆ ಮೂಲು ಗೊಬ್ಬೊಂದಿಲ್ಲ ಅಂಚ ಅದು ಏನು ವಯಸ್ಸವ್ರಕ ಅವ್ರನಾಗ ಬಾಲ್ಯದಲ್ಲ ಸೌಂಡ್ ಬರ್ರು ಅಂದೆತ್ತ ಪಾತೆಲ್ಲಕ್ಕನೆ ಅವು ಪರ್ಪುಂಡಿತ್ತೆ ತೂವೊಂದುಲ್ಲೆ ನಾನು ಅಮ್ಮ ದಾದ ಮೊಬೈಲ್ ಹೊತ್ತೊಂದು ಪಾತೆರು ಒಂದುಲ್ಲೇರು ಬಂದು ತೂವೊಂದುಲ್ಲೆ ನಮಗೆ ನಾನು ವೀಡಿಯೋಡತ್ತು ಇತ್ತು ಏನು ವಾಯ್ಸರ್ ಕೊರ್ನಾಗ ತೂವೊಂದುಲ್ಲೆ ಸೊ ಅಂಚ ಅವಳು ದಾದ ಪಂಡ ಬಾಲೆಡೆ ನಾನು ಗೊಬ್ಬೊಂದು ದೀಪದಿ ಒಂದುಲ್ಲೆ ಪಂಡ ಆಯಗಲ ಉರಾಯರ ಬಲ್ಲಿ ಏರ್ಲ ಇಜ್ಜರ ದಾದಂಡು ಆಯ್ಗ ಬೊಕ್ಕ ಫೀಲ್ ಆವು ಐಕದ ಎಡ ಪಾತೆರಂಡು ಇತ್ತೆ ದೀಪದಿ ಒಂದುಲ್ಲೆ ದೀಪ ಪಿದಾಯ್ ದೀದು ಐಕ್ ಫುಲ್ ಡೆಕೋರೇಷನ್ ಮಲ್ಪೊಡು ಬೊಕ್ಕ ದಾದ ಪಂಡ ಎಂಕ್ಲೆ ಒಂಜಿ ಚೂರೆ ಕನ್ನತ್ತೀನಿ ಜಾಸ್ತಿ ದಾಲ ಪಟಾಕಿ ಕನೆಯರ ಪೋತಿದ್ದೆ ದಾಯ ಪಂಡ ಮಸ್ತ್ ಕನ್ನತ್ತಿನ ಐತೆ ಕಾಸು ಫುಲ್ ವೇಸ್ಟ್ ಇತ್ತು ಒಂದ್ಸಾರದ ಪಟಾಕಿ ಕನ್ನಂಡ ಒಂದ್ಸಾರ ಪೂರ ಖಾಲಿ ಮುಗಿಲಕ್ಕತ್ತೆ ಅದಾದೆಲ್ಲ ಯೂಸ್ ಆತಿಜಿಂದ ಅಪ್ಪಡು ಐಕ್ ಪಟಾಕಿ ನಮಗಿತ್ತೆ ದೀಪಾವಳಿ ತುಳಸಿ ಪರ್ಬಗ ದಾದ ಪಟಾಕಿ ಬುಡ್ಜಿಂಡ ಒಂಜಿ ನಮ್ಮ ಪರ್ಬಂದ ಆಪುಜಿ ಅಂಚ ಅದು ದುಂಬುಡ್ದಿಂಚಲ್ಲ ನಮ್ಮ ಎಣ್ಣೆ ಪೂರ ಪೂಜೆದು ಪೂರ ಬೊಕ್ಕ ಪಟಾಕಿ ಪೂರ ಬುಡೊಂದು ಇತ್ತಿನ ಒಂಜಿ ಖುಷಿಯೇ ಬೇತೆ ಐಕಾದ ಇಂಕ್ಲಿ ಚೂರೆ ಕನ್ನತೀನಿ ಬೀಡಿ ಪಟಾಕಿ ಬೊಕ್ಕ ಬರ್ಸ ಬೊಕ್ಕ ನೆಲಚಕ್ರ ಸುಸುರು ಕಡ್ಡಿ ಆತೆ ಕನ್ನಯ್ನಿ ಬೊಕ್ಕ ಬಾಲೆ ಪುನೆಕ್ ಅವು ಬಾಂಬುದ ಪೂರ ಜಾಸ್ತಿ ದಾಲ ಕನ್ನಯರ ಪೋತಿಜ ಅಂಚಾದ ದೀಪ ಒಂದುಲ್ಲೆನ ಫುಲ್ ಅಂಚೆಂತುಲೆ ಎಂಚ ಡೆಕೋರೇಷನ್ ಮಲ್ತುದಿಲ್ಲ ಆತಿಗೋಸ್ಕರ ಪೊಕ್ಕಡೆ ಕಾಸು ಕೊರ್ದು ಕನಪುನೆಕ್ಕ ಐ ಖಾಲಿ ಡೆಕೋರೇಷನ್ ಮಲ್ಪರೆ ಬೊಕ್ಕ ಅವೇನು ಪೂರ ಅರ್ಥ ದೆಪ್ಪುಂಡತೆ ಅಂಚಾದ ಜಾಸ್ತಿ ದಾಲ ಒಂದು ಮಲ್ಪರೆ ಪೋತಿಜಾನು ಬೊಕ್ಕ ದೀಪಾವಳಿಗೆ ಎಂಚ ಪೂರ ಇಡ್ಲಿ ಬೊಕ್ಕ ಅಡ್ಡೆ ಪಂಡಾವೆ ಇಡ್ಲಿ ಮಲ್ತೀನಿ ಬೇತೆ ಹಿರೇ ಪೂರ ಕನತ್ತು ಮಲ್ಪನತ್ತು ಇತ್ತೆ ಪೇಷನ್ಸ್ ಇಜ್ಜಿ ಬಾಲೆ ಪುನೆಕ್ ಅಂಚದ ಇಡ್ಲಿ ಮಲ್ತೀನಿ ಬೊಕ್ಕ ಕಜ್ಜಿಪು ಅವು ದೀಪಾವಳಿ ಇಡು ಮಲ್ತಿಲಕ್ಕನೆ ತುಳಸಿ ಬರ್ಬೇಗ್ಲ ಪೂರ ಮಲ್ತೀನಿ ಅಂಚದ ನಾವೆಲ್ಲ ಬ್ಲಾಗ್ ಮಲ್ಪುನಿ ಬಂದ ಬೊಕ್ಕ ಬೇಲೆ ಮಸ್ತ್ ಇತ್ತಂಡು ಕ್ಲೀನಿಂಗ್ ಅವಡ್ ಬೊಕ್ಕ
ಬೇರೆ ಬೇರೆ ಪೂರ ಫಸ್ಟ್ ಪೂರ ಅಡಿಗೆದ ಮಲ್ತದ್ದು ಬೊಕ್ಕ ಬಾಲೆಗ್ ಪೂರ ಮೀಪವನ ಪೂರ ಮಲ್ತದೆ ಎಣ್ಣೆ ಪೂರ ಪೂಜಿದ್ ಆಯನ ಮೀದ ದೆಂಕ್ಲ ಮೀದು ಪೂರ ಫುಲ್ ಇಲ್ಲದ ಕಂಪ್ಲೀಟ್ ಬೇಲೆನ ಮಧ್ಯಾಹ್ನ ಆತನ ಅಂಚದು ವೀಡಿಯೋ ಮಲ್ಪರ ಆತಿಜ್ಜಿ ಮಧ್ಯಾಹ್ನ ಬೊಕ್ಕ ದಾಲ ಅಂತ ದಾಲ ಎತ್ತಿಜ್ಜಿ ಬೊಕ್ಕ ನಮ್ಮ ರಾತ್ರಿದಲ್ಲ ಎನ್ನಂದೇ ಪಟಾಕಿ ಪೂರ ಕನಾರಿ ಪೋತೀನಿ ಇಜ್ಜಿಂಡ ದೇವರನ್ನೆಲ್ಲಡು ಪೋಪುನಿ ಬಂದಿತ್ತಂಡು ಬೊಕ ಅವಳು ಲೇಟ್ ಆಪುಂಡು ಪಂಡಿರ ನನ್ನ ಹಸ್ಬೆಂಡ್ ಪೋಂಡಲ ಬೊಕ ಆತು ಪುರ್ತುಗು ಬರ್ಪುನ ಪೂರ ಬಂಗ ಆಪುಂಡು ಪಂದ್ ರಿಸ್ಕ್ ಬೊರ್ಚಿ ಪಂದ್ ಪೋತಿಜ ಬೊಕ ಮೇರೆಗ್ಲ ಇಂಕ್ಲೇನ್ ರಡ್ಡು ಜನ ಬಾಲೆನೆನ ಆತು ಪುರ್ತು ಬುಡ್ದು ಪೋಯರಲ್ಲರಿಗೂ ಆತು ಧೈರ್ಯ ಪೋಡಿಗೆ ಆಪುಂಡು ಪೋಡಿಗೆ ಪಂಡ ಅಂಚಾತು ಅಡೆ ಪೋಂಡಲ ನಮ್ಮನೆ ರಡ್ಡು ಜನತೆ ಯೋಚನೆ ಉಪ್ಪುಂಡು ಐಕಾದ ನನ್ನ ಹಸ್ಬೆಂಡ್ಲ ಪೋಯಿಜ್ಜೇರು ಅರ್ಲ ಮೂಲೆ ಪಟಾಕಿ ಪೂರ ಕನತದು ಬುಡ್ನಿ ಬರ್ತಲೆ ಮೋನೆ ಸ್ವಲ್ಪ ಬರ್ತಚ್ಚಿ ಮೋನೆ ಸ್ವಲ್ಪ ಬರ್ತಂಚಿ ಇಂಚಿ ಬರ್ತಲೆ ಇಂಚಿ ಸೈಡ್ ಬರ್ತಲೆ ಇಂಚಿ ಬರ್ತಲೆಯ ಅಂಚನೆ ಇತ್ತ ಬಿಡಚ್ಚಿ ಪಟಾಕಿ ಅಂಚಿದಾಕ್ತಲೆ ಸೊ ಬಾಲೆ ಜೆತ್ತಿ ತ್ಯಾಗು ಸುರುತ ತುಳಸಿ ಪರ್ಬ ಇಕ್ಕ ಜೆತ್ತಿ ತಿನ್ನ ಮೆಂತೊಂದು ಲೆತೊಂಬತ್ತದ್ದು ದೇರ್ತೊಂದು ಲೆತೊಂಬತ್ತದ್ದು ಆಯ್ಗ ಒಂದು ದಾದ ದುರ್ಸು ಒಂದು ಬರ್ಸ ನೆಲ ದುರ್ಸೋತು ಸಾರಿ ಬರ್ಸ ನೆಲ ಚಕ್ರ ಪೂರ ಬುಡೊಂದಿತ್ತೀನಿ ಪೂರ ತೊಷ್ಪ ಅಂದಿತ್ತೀನಿ ನಾನು ರೇಪಂಡ ಮಿಸ್ ಮಲ್ತೊಂಡ ಏನು ಸುರುತ ಒಂಜಿತ್ತು ಈ ವರ್ಷ ಆಗ ತುಳಸಿ ಪರ್ಬ ವಡ್ ದೀಪಾವಳಿ ಪೂರ ಆಗ ಸುರುತ ಅಂಚದ ಎಂಕ್ಲೆಗಂಡ ಮಿಸ್ ಮಲ್ತೊನ್ನ ಬುರ್ಚಿ ಪಂದ ನೆಲೆ ತೊಂದು ಜೊತ್ತಿನ ಹೆಣ್ಣ ಮೆಂತೊಂದೆ ತೊಂಬತ್ತ ಬೊಕ್ಕ ಜಪ್ಪರೆಲ್ಲ ಲೇಟ್ ಮಲ್ತು ಗೊಬ್ಬ ಒಂದಿತ್ತೆ ಗಾಲ ಹಠ ಕಟ್ಟಿದ್ದೆ ತಗೊಂಡು ಪೂರ ಇತ್ತೆ ಬೊಕ್ಕ ಮಾತ್ರ ಅಂತೆ ಬುಲ್ತೊಂತೆ ಬಡಾಗು ಅಂಚ ಬಡಾವ್ ಪೂರ ಕೊಡ್ದು ಆಯನ ಬೊಕ್ಕ ಮೀಪಾದ್ ಬೊಕ್ಕ ಜೆಪಿಡಾಯನಿ ಇನ್ನು ದೂರ ಬಲೆ ಇಂಚಿ ಬತ್ತಲೆ ಮೋನೆ ಸ್ವಲ್ಪ ಬತ್ತ ಚಿಂಚಿ ಅಂಚ ಸೊ ಬಾಲೆನ ಹಸ್ಬೆಂಡ್ ಕೊರಿಯೆ ಬೊಕ್ಕ ವೀಡಿಯೋ ಅಂತಂದು ಪುನಿ ಕಾಂತನ್ನಡ ವೀಡಿಯೋ ಅನ್ಪರೆ ಪಂದ್ ಇತ್ತೆನ್ನ ಹಸ್ಬೆಂಡ್ ಪಟಾಕಿ ಪೂರ ಬುಡಿಯರೆ ಎಂಕ ಉಪ್ಪುರ ಪೋಡಿಗೆ ಬಟ್ ಎಂಕ್ಲೊಂದು ಜಾಸ್ತಿ ಉಪ್ಪುಂಡು ಸುಸು ಕಡ್ಡಿಯ ದಾದಂಡಲ ಬುಡೋಡು ಗೊಬ್ಬೋಡು ಐಟು ಬಂದ ಸುಸಿ ಬತ್ತದಂಜಿ ಫೋಟೋ ಪೂರ ದೆಪ್ಪೊಡು ಬಂದು ಎಂಕ ಆಸೆ ಉಪ್ಪುಂಡು ಸೊ ಬಾಲೆನ ಹಸ್ಬೆಂಡ್ ಕೊರಿಯೆ ಮೊಬೈಲನ್ನು ಕಾಂತನ್ನಡ ಕೊರ್ದು ಯಾಲ್ನ ಚಿನ್ನುಲ ಸುಸುರು ಕಡ್ಡಿ ಬಿಡೊಂದುಲ್ಲ ಎಂಕ ಅವು ಮಾತ್ರ ಧೈರ್ಯ ಬೊಕ್ಕ ಬೇತೆ ಓವುಲ ಎಂಕ್ ಪೋಡಿಗೆನ ಆಪುನೆ ಅವು ಎಲ್ಲಿಯಾರ್ದು ಇಂಚಲ ಎಂಕ ಅಂಚನೆ ಪಟಾಕಿ ಬೊಕ್ಕ ತೆಡ್ಲು ಪೂರ ಎಂಕ್ ಪೋಡಿಗೆ ಜಾಸ್ತಿ ಅಂಚದ ಯಾನ್ಲ ಚಿನ್ನುಲ ಸೇರ್ದು ಸುಸುರು ಕಡ್ಡಿ ಬಿಡೊಂದುಲ್ಲ.
ಬಾಯ್. ಸೊ ಇನ್ನಿತ್ತ ತುಳಸಿ ಪರ್ಬದ ಸಿಂಪಲ್ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆಯ್ನಾತ್ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಬಾಯ್.